ಮೊಗುಲ್ ರಡ್ಡ್ ಜನ ಆಯ ಪಾಡು ಮೇರು ಪಾಡು ಆಯ ಪಾಡು ಮೇರು ಮೊಗುಲ್ ಕಂಬುಲ ಬರ್ನ ಮೋನೆನ ಆಲೋಚನೆ ಮಲ್ಪುನ್ ದೇಶದ ಬಗ್ಗೆ. ಅವರು ದೇಶದ ಬಗ್ಗೆ ಆಲೋಚನೆ ಐಸ್ ಕ್ರೀಮ್ ಮಾಡ್ಬೋದು ಸೂಪರ್. ಈ ಚಾನಲ್ ನೋಡಿ, ಲೈಕ್ ಮಾಡಿ, ಶೇರ್ ಮಾಡಿ. Hi, welcome to Suggi channel. ನಾವಿವತ್ತೊಂದು ಟೂರಿಗೆ ಹೊರಟಿದ್ದೇವೆ. ಎಲ್ಲಿಗೆ ಅಂತ ಮತ್ತೆ ಹೇಳ್ತೇವೆ. ನೋಡಿ, ನಾನು, ಇವರು ಬ್ಲಾಗರ್, ಮತ್ತೆ ಹಿಂದ್ಗಡೆ ಇದ್ದಾರೆ. ಒಂದು ನಿಮಿಷ, ತೋರಿಸ್ತೇನೆ ಅವರನ್ನು. ತೋಜುವರ್ನಿಗಳು ಇವರು ಮೂರು ಜನ. ನಾವೊಂದು ಲಾಂಗ್ ಡ್ರೈವ್ ಹೋಗ್ತಾ ಇದ್ದೇವೆ. ಎಲ್ಲಿಗಂತ ಹೇಳಿ. ಹೌದು, ಹೇಳ್ತೇವೆ ನಾವು ಸ್ವಲ್ಪ ಹೊತ್ತಾಗಿ. ಅಲ್ಲೇ ಹೇಳುದು, ಸಸ್ಪೆನ್ಸ್. ಇವರೆಲ್ಲ ಸಿಗದೆ ಎಷ್ಟು ಸಮಯ ಆಯ್ತು. ಇವರಿಬ್ರು ವಿಡಿಯೋಗೆ ಬರ್ತಾನೆ ಇಲ್ಲ. ಹಾ, ಇವರು ಬಂದಿದ್ರು ಸ್ವಲ್ಪ, ಒಂದು 5 ನಿಮಿಷ ಅಷ್ಟೇ, ಒಂದು 10 ನಿಮಿಷ. ಹೇಳಿರ್ಲಿಲ್ಲ. ನಮ್ಮ ಚಾನಲ್ ಅನ್ನು ಯಾರೆಲ್ಲ ನೋಡ್ತಿದ್ದೀರಾ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಮತ್ತೆ ಲೈಕ್ ಮಾಡಿ, ಶೇರ್ ಮಾಡಿ. ಉಪ್ಪಿನಂಗಡಿ ಕೇಕ್ ಪ್ರಥಮ. ಅಂತ ಜಾತ್ರೆನೇ ಬಾಲಂಡಿದ ಹತ್ತತ್ತ ಆಟ ಲೇ. ಪೆರ್ರ ಜಾತ್ರೆ ಆತುಂಡು. ಆತನಂದು ಉಮರ ನಾಯಿ ನಾತು ಇಂಚು. ಅಂದೋಡು. ನೋಡಿ, ಇಲ್ಲಿ ಯಕ್ಷಗಾನ ಎಲ್ಲ ಆಗ್ತಾ ಉಂಟು. ನಾವೆಲ್ಲ ಈ ಕಡೆ ಯಕ್ಷಗಾನ ಪ್ರಿಯರು. ನಾವು ಇವಾಗ ಆಕ್ಚುಲಿ ನಾವು 6 ಓ ಕ್ಲಾಕಿಗೆ ಹೊರಡಬೇಕಿತ್ತು. ಹೊರಡುವಾಗಲೇ 6:30 ದಾಟಿತ್ತು. ಇವರೆಲ್ಲ ಹೊರಡುವಾಗೆಲ್ಲ ಲೇಟ್ ಆದದ್ದು. ಇವರು ಸ್ನಾನನೇ ಮಾಡಿರ್ಲಿಲ್ಲ. ವಾರಕ್ಕೊಮ್ಮೆ ಮಾಡುದು. ಯಾನಂದದೆ ಕುಂಟರ್ತ್ನಾಗ ಬಂಡೆ ಮಗುಲ್ ರಡ್ಡು ಜನಲ ಆಯ ಪಾಡು ಮೇರು ಪಾಡು ಆಯ ಪಾಡು ಮೇರು ಪಾಡುಂದೆ. ಬನ್ನಿ, ರಡ್ಡು ಜನಲ ಮೀಯರ ಪೋಯಿನೆ. ಹಾ, ನಿಮ್ದು ಎಕ್ಸಾಮ್ ಆಯ್ತಾ? ಆಯ್ತು. ಎಂತ ಆಯ್ತು? ಇನ್ನು ಮೂರಿಲ್ವಾ? ಇಲ್ಲ. ಮತ್ತೆ ಅದನ್ನ ಯಾರು ಬರೆಯೋದು? ನೀನು. ಹಾ? ನೀನು. ನಾನು ನಾನೇ ಬರಿಬೇಕು. ಜಾತ್ರೆ ಉಂಟು. ಹೌದು. ಮುಂದೆ ಬೈಲ ಬಂಡೆ. ಕೇಕ್ ಕೇಕ್ ತರಲಿಕ್ಕೆ ಹೋಗೋದು ಅಂಡ್ ಬಲೂನ್ಸ್. ಚಪ್ಪಲ್ ಪಾಡ್ತಾರೆ. ಇದು ಹೆಜ್ಜಿ ಬ್ಯಾಡ್ ಗರ್ಲ್. ನರಕ ಬುರು ಉಂಟು ಹಟ್ಟುನ ದಾಯಿ. ನಾವು ಇಲ್ಲಿಗೆ ಬಂದದ್ದು, ನಾವು ಕೇಕ್ ತರಲಿಕ್ಕೆ ಬಂದ್ವಿ. ಕೇಕ್ ಒಂದು ಪರ್ಚೇಸ್ ಮಾಡಲಿಕ್ಕೆ. Half KG cake. Half KG ಕೊಡ್ತಿದ್ದೆ. अभी मजा आएगा ना भिड़ो. ಕೇಕ್ ಪೂರ ಖಾಲಿ ಆತ ನಾನು. ಪೈನಾಪಲ್ ಅವದೆ. ಏನು ಇಲ್ಲಿ ಕೂತ್ಕೊಂಡು ಬಾರಿ ಮಂಡೆ ಬೆಚ್ಚಡೊಳ್ಳೆ. ನಮಗೆ ಭಾರತದ ಹೊಣೆಯನ್ನು ಪೂರ ಇಂಬೆದತ್ತೊಂದೆ. ಕಾಮಿಡಿ ಸಾವು ನಿಂದ. ಪುತ್ತದ ರೋಡ್ ಸಾಮಾನು ಘಾಟ್. ಪುತ್ತೂರ್ದತ್ತಿಂಬೆ ಕಲ್ಲಡ್ಕದ. ಕಲ್ಲರ್ಕ. ಚರಿಷ್ಯಾ. ಘಾಟ್ ಹೋಗ್ಲಾಕ. ಇವರು ಮೊಬೈಲಲ್ಲಿ ಓದ್ತಿದ್ದಾರೆ. ಒಂದು ಹಾಫ್ ಕೆ ಜಿ ಕೇಕ್ ತರಲಿಕ್ಕೆ ನಾವು ಇಷ್ಟು ಜನ ಬಂದಿದ್ದೇವೆ ನೋಡಿ. ಕಾರಲ್ಲಿ ಕುತ್ಕೊಳ್ಳಿಕ್ಕೆ ಏನು? ಬರೋ ಮೊಬೈಲ್ ಬರಲಿ. ಇದು. ಕೇಕ್ ಪರ್ಚೇಸ್ ಆಯಿತು. ಓಟಿಪಿ is ಏನ ಏನ ಪರ್ಚೇಸ್ ಮಲ್ತಾ? ಪರ್ಚೇಸ್. 3931. ಕ್ಯಾಬ್ ಪಡ್ಚ ಒಂಜಿ ಪುಡ ಪುಡ ಆಯ್ತಾ. ಬೊಡ್ಚಿನ ಬೊಡ್ಚಿ ಅಂಕೋ ಮಲ್ಲೆಜ್ಜಿ ಬೊಡ್ಚಿ ಬೊಡ್ಚಿ ಬೊಡ್ಚಿ. ఇప్పుడు ಅರ್ಪುನೊಂಜ ಬೇಲೆ. ಬೊಡ್ಚಿ ಬೊಡ್ಚಿ. ಬರ್ತಡೆ ಆತಂಡದ. Dance dance ನೋಡಿ ಅವ್ರದ್ದು ಡ್ಯಾನ್ಸ್. ನಾನು ಹ್ಯಾಂಡ್ ಓವರ್ ಮಲ್ತೊಂದುಲ್ಲೆ. ಹಾಂ, ಇನ್ನು ಹೋಗುವ. ಎಂತ ರೋಡು ಕಲರ್. ಯಾವುದು ಕೇಕ್ ತಗೊಂಡ್ವಿ ಅಂತ ಮತ್ತೆ ನಿಮಗೆ ತೋರಿಸ್ತೇವೆ. ಈಗ ಹೊರಟಿದ್ದೇವೆ. ತುಂಬ ಟ್ರಾಫಿಕ್ ಉಂಟು. ಇವತ್ತು ಸ್ಯಾಟರ್ಡೆ ಆಗಿರೋದ್ರಿಂದ ರೋಡೆಲ್ಲ ಕ್ರಾಸ್ ಮಾಡಲಿಕ್ಕೆ ತುಂಬ ಕಷ್ಟ ಆಗ್ತಾ ಉಂಟು. ಹೋಗುವ. ಕ್ರಾಸ್ ಮಾಡದೆ ದೊಡ್ಡ ಅವಸ್ಥೆ. ಹಲೋ ಗೈಸ್, ಕುಳಿತ ಮೂಲು ಉಪ್ಪಿನ ಅಂಗಡಿಗೆ ಬೈದ. ನಮ್ಮ ಉಪ್ಪಿನ ಅಂಗಡಿ ಮೂಲು ಬರ್ತ್ಡೇ ಫಂಕ್ಷನ್ ಉಂಟು, ಅಂಚ ಬೈದಿದ್ದ. ಬೆನ್ನಿನ ಮೆಗ್ದಿನ ಮಗ ಬೆನ್ನಿನ 60 ಬರ್ತ್ಡೇ, ಅಂಚ ಬೈದನ ಬೈದ. ಪ್ರೋಗ್ರಾಮ್ ಪ್ರಿಪರೇಷನ್ ಮಲ್ತೊಂದುಲ್ಲೆರ್. ಬರ್ತ್ಡೇ ಪಂಡ ಮನಸ್ಸು ಪ್ರಿಪರೇಷನ್ ಪೂರ ಮಲ್ತೊಂದುಲ್ಲೆರ್. ಪೂರ ಅಪೀಲ್ ಆವೊಂದುಂಟು. ಚಿರಿ. ಅವು ಕರ್ತವ್ಯ ಅಲ್ಲ ಪುಣ್ಣನ ಮನ್ಪುಡ ಕಣ್ಣಲ್ಲಿ ಮತ್ತೆ ಮೆಹಂದಿ ಮನ್ಪೆ ಅಂದ್ರೆ ನೋಡಿಲ್ಲ ಅಲ್ಲ ಕರ್ತವ್ಯ. ಊರ ಎಂಚ ಎಂಜ ದಾದ ಮತ್ತೆ ಸ್ಪೆಷಲ್ ಸ್ಪೆಷಲ್ ದಾದ ಮತ್ತೆ ಸೇಮೆ ದಡ್ಡೆ ಉಂಡು, ಕಬಾಬು, ಕೋರಿದ ರಸ್, ಸುಕ್ಕ, ಕೋರಿ ಸುಕ್ಕ, ಸುಕ್ಕ ಟೈಸನ್ ಒಂದು ಸುಕ್ಕ ಒಂದು ಊರ್ದನ ಊರಿದ್ದು ಸುಕ್ಕ, ಊರಿನ ಕೋರಿದ್ದು ಸುಕ್ಕ. ಇದು ಟೈಸನ್ ಕೋರಿ ಸುಕ್ಕ. ಇವೊಬ್ಬ ಮ್ಯಾಚ್ ಹುಚ್ಚ. ಒಬ್ಬ ನಾನು ಬಂಡೆ ಇವಳು ತುಳಸಿ. ಅದಾಯ್ತು. ಎಟ್ಟಿ. ಅದಾಯ್ತು, ಕಬಾಬ್ ರೆಡಿ ಬಂತು. ಓ. ನೀರು ನೀರಿನ ಬಾಟ್ಲ್ ಉಂಟು, ಪೋಲೆ ಪರ್ಲೆ. ಹಾಂ, ಕಂದೆ ಅಲ್ಲ ಅಲ್ಲ ಉಲ್ ಬಾಬಾ. ಒಂತೆ ಪರೋಡು. ಸಮೃದ್ಧಿನ ಕಂದರ. ಕೇಕ್ ಕೇಕ್ ಮಿಗ್ಲಿ. Cake. Happy birthday Tulasi, happy birthday Sashmik. ತುಳಸಿನಲ್ಲ birthday. ಉಂಟು ಮಾರ. ಇಲ್ಲ. ಐತ ಬರ್ತಾವಪ್ಪು. ಏನು ಗೊತ್ತಲ್ಲ ಇವನಿಗೆ ಆ ಬಾಲೆಗೆ ಅಂತಂದ್ರೆ ಎಲ್ಲ ಮನೆ ಪುಟ ಒಂದ. ಏನಕ್ಕೆ ಪೂಜೆ ಒಟ್ಟಿಗೆ, ಹಾ ಪೂಜೆ, ಹಾ ಹಾ ಪೂಜೆ. Happy birthday to you. Happy birthday to you. Happy birthday. ಅಲ್ಲಿ ಬಾಳೆ ತಿನ್ಪ, ಬಾಳೆ ಬಾಳೆ ಅಪ್ಪೋ ಸಶ್ಮಿತ್. ಆತು ಬೋಲ್ದಿ ಯಾವ. ಈ ಏವ ಎಸ್, ಹ್ಯಾಪಿ ಬರ್ತ್ಡೇ ಶಶ್ಮಿಕ್. ಈ ಪಂಡರೆ ಮಗ ಅಣ್ಣಗೆ ಹ್ಯಾಪಿ ಬರ್ತ್ಡೇ ಎಂದು ಪಲ್ಲೆ ಹ್ಯಾಪಿ ಬರ್ಡೇ ಪಲ್ಲೆ. We are full busy. Birthday ಬರೋಣ ಮಾರ್ಚ್ 8. ಬಂದಂತ ಕೊಡ್ಬೇಕು ಇಡೀವ್ರು ಬಂದಂತ ಕೊಡ್ಬೇಕು. ಒಂದಾಯ್ತಾ? ಸುಕ್ಕ, ಇದು ಸುಕ್ಕ. ಸುಕ್ಕ. ಇದಾಯ್ತು. ಕೊರ್ದ ಸರ್, ಇದು ಕಬಾಬ್ ಕಾಯಿಸಿದ ಎಣ್ಣೆ, ಎಣ್ಣೆ ಕಬಾಬ್. ಇದು ಕೇಕ್ ಹೊಲ್ದಿ. ಹಾಂ, ಕುಲ್ಲ. ಊಟ ಎಲ್ಲ ಆಯ್ತು, ಇನ್ನು ಎಲ್ಲಿಗೆ ಹೋಗುದು? ಕಂಬಳಕ್ಕೆ. ಕಂಬಳಕ್ಕೆ ಹೋಗುದು. ನಾವು ಹೊರಟಿದ್ದೇವೆ. ಇವರಿಬ್ಬರನ್ನು ನೋಡಿ ನಿಮಗೆ ತೋರಿಸ್ತೇವೆ. ಎಲ್ಲದರಲ್ಲೂ ಗಾಳಿ ಹೋಗ್ತಾ ಉಂಟು. Hello hello mister, hello hello. ಮಗಳು ಕಂಬಳ ಬರ್ನು ಮೋನೇನಾ? ಕಂಬಳ ಅವಳು ಜಪ್ಪಣೆ ಅರ್ಪಿ ನಾನು. ನಾವೆಲ್ಲ ಫುಲ್ ಗಮ್ಮತ್ತಲ್ಲಿ ಊಟ ಎಲ್ಲ ಮಾಡಿದ್ದು. ಈಗ ಅವರಿಗೆ ಹೊಟ್ಟೆ ಎಲ್ಲ ಭಾರ ಆಯ್ತು, ಅದಕ್ಕೆ ಅವರು ಇನ್ನು ಅಲ್ಲಿಗೆ ಸುಮ್ಮನೆ ಮಲಗಿದ್ದು ಅಷ್ಟೇ, ನಿದ್ರೆ ಬರಲಿಲ್ಲ. ಎಂಚಿನ ಬೈಚಿ ಆರು ಆಲೋಚನೆ ಮಲ್ಪುನ್ ದೇಶದ ಬಗ್ಗೆ. ಅವರು ದೇಶದ ಬಗ್ಗೆ ಆಲೋಚನೆ ಮಾಡ್ತಲ್ಲ, ಈಗ ಕಂಬಳಕ್ಕೆ ಹೋಗುದು ಬೇಡ ಅಂತ ಆಲೋಚನೆ ಮಾಡ್ತಾರೆ. ದೇಶದ ಬಗ್ಗೆ ಆಲೋಚನೆ ಮಾಡ್ಲಿಕ್ಕೆ ಎಂತ ಇಲ್ಲ ದೇಶದಲ್ಲಿ. ನಾವು ನೋಡಿ 11 ಗಂಟೆ ದಾಟಿದೆ. ಈಗ ಕಂಬಳಕ್ಕೆ ಬಂದಿದ್ದೇವೆ. ಉಪ್ಪಿನ ಅಂಗಡಿ ಕಂಬಳ ಇವತ್ತು. ಫುಲ್ಲು ರೋಡೆಲ್ಲ ರಿಪೇರಿ ಆಗ್ತುಂಟಲ್ವ, ಫುಲ್ಲು ಧೂಳು, ಹೋಗ್ಲಿಕ್ಕೆ ಆಗೋದಿಲ್ಲ. ಅಲ್ಲ ನಡೆ ಇದರ ಪ್ಲೇಗೆ. ಇಲ್ಲೇ. ಟಯರ್ ಟಯರ್ ಕಾರ್ ತಾಗು. Cycle uncle ಎದುರು ಕಲರ್ ಕನಪೆ ಪಿರರ್ ಗಾಲಿ. ಬ್ಯಾಟ್ ಗೊತ್ತಲಿಂಗದ ಮನ್ಪುಗ. ಕೊತ್ತಲಿಂಗದಾಗೆ. ಇಂದು ಕೊತ್ತಲಿಂಗದ ಬ್ಯಾಟ್ ಬ್ಯಾಟ್ ಉಂಟು ಕೊತ್ತಲಿಂಗದ. ಇತ್ತೆ ಅವಡ್ ಬೊಕ ಬರ್ಸ ಬರ್ಸ ಬತ್ತಿನ ಬೊಕ ಚೀಪೆ ಓಪನ್ ಆಯ್ತು. ಚಿಕ್ಕುಂಡು ಪೂರ ಉಂಡು. ಕಾಯಿ ಇಲ್ಲಿ ನೋಡಿ, ಚಿಕ್ಕು ನೋಡಿ ಎಷ್ಟು ಉಂಟು ಅಂತ. ನಾವು ಈಗ ಇದ್ರಲ್ಲಿ ತಿನ್ಬೋದು. ಅಣ್ಣೆ ನೇರ ಇರತ್ತ. ಪಂಪ್ ಇಜ್ಜಾ ಪತ. ಮೇರ್ನ ಇರ್ನದ ಅದೇ ಪಸತ್ತು. ಒಂಜಿಲ ಪರಂದು ಉಪ್ಪಂದಾಯ್ತು ಈಲ ನಾಡ್ ನಾವು ಇಡು. ಹೆಂಗೆ ಕಂತಿಜ ಪಾಪ ಚಿಕ್ಕದಿತ್ತಾರ. You ಹಾನ್ ಮೀ. ಆಯ್ತು, ಒಂಜಲ್ಲ ಪರಂದು ಉಪ್ಪಂದು ಕುಲ್ಲ. ಕೆಜಿ ಗೇತು ಮಾಮ ನಮ್ಮ ಇಟ್ಟು ಕುಲ್ದು ಮಾರ್ಗನ. ಹಾಂ, ಚುಕ್ಕು ಬೇಕಾ? ಚುಕ್ಕು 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 ಎಷ್ಟು ಕೆ ಜಿಗೆ? 300. ಫಸ್ಟ್ ಆಯ್ತು, ಬೇಡ. ಅಲ್ಲಿ 150 ಕೊಡ್ತಾರೆ. ಯಾಕಲ್ಲಿ ಬಾ, ಅಲ್ಲಿ ಭಾಸ್ಕರನ ಮನೆಯಲ್ಲಿ 150 ರೂಪಾಯಿ ಕೊಡ್ತಾರೆ, ಇಲ್ಲಿ ಸುಧಾಕರನ ಮನೆಯಲ್ಲಿ 300 ರೂಪಾಯಿ. ಬೇಡ ಬೇಡ, ನಮಗೆ ಬೇಡ ಬೇಡ, ನಾವು ಅಲ್ಲೇ ತಗೊಳ್ತೇವೆ ಆಯ್ತಾ? ಆತನೇ ಬರ್ದಿದ್ದೀನಿ ತಾನೇ. ಎಂದಲ ಪರಂದು ನೆಂಚವು ಅವು ಎಂಚ ಪರಂದದನ್ನು ಮನ್ಪುನು ತಾಲ್ ಶರಿ. ಹಾಂ, ಇಲ್ಲಿ ಐಸ್ ಕ್ರೀಮ್ ಮಾಡ್ಬೋದು, ಸೂಪರ್. ಚೋಳಿ ತಿನ್ನೋದು. ಸ್ಪೀಡ್ ಸ್ಪೀಡ್ ಅಲ್ಲಿ ಹೋಯ್ತಾ ಇದ್ದಾರಲ್ಲ ಅಪ್ಪ ಹಾಕುಡು ಮಲ್ಲ ಮಲ್ಲ ಮಾಡಿ. ಹಾಂ, ಮೆಲ್ಲ ಮೆಲ್ಲ ಏನಿಲ್ಲ ಇದು. ಚಡ್ಡಿ ಬಂದಿತ್ತೆ. ಚಡ್ಡಿ ಬಂಡ ಪ್ಯಾಂಟ್ ಇದು ಮೋನೆ. ಇರ್ರ ಮೋನೆ ತೂತಿನ ಇಮ್ರ ನೀರ್ನ ಪ್ಯಾಂಟ್ ತೂತಿನ. ಅಮ್ಮ ಹೀತಾ ಚಿಯಾ ಚಪ್ಪಲ್ ಬಿಡ್ಸಿ ದಾದಾ. ಅಮ್ಮ ಹೀ ಆಚೆ. ನಿಕ್ వచ్చా? ಇರಕ್ಕೆ ಉಂಟು ಚಮಚ. ಅವ ಆಯ ಅಣ್ಣ. ಒಂಜಿ ಉಪ್ಪುನಕ್ಕ ಅಮ್ಮ ಒಂದು ತೂಲೆ ಒಂದು ಸ್ಪೂನ್ ಕೊಡು. ಮಾಡಿಯಲ್ಲ. ಪೂರಿ ತಿನ್ನಡು. ಮುರನ್ನ ನೀನು ಎಡ್ತೆ. ಮಲ್ಲಿಗೆ ಒಂದು ಪೂರ ಹಾಕು ಚೂಲ ಕಾರಿದ್ದ. ಬ್ರೆಡ್ ಹಾಕಿ ಪಕ್ಕದಲ್ಲಿ. ಚೀ ತಿನ್ನೋಡ್ಚಿ ತಿನ್ನಬೇಕು. ನೀರು ಉಂಟು, ನೀರು. ಖಾರ ಉಂಡಾ ಬೊಕ್ಕ?